सर्वेपि सुखिनः सन्तु सर्वे सन्तु निरामयाः सर्वे भद्राणि पश्यन्तु मा कश्चित् ದುಃಖ ಭಾಗ್ ಭವೇತ್. ಅಧ್ಯಾತ್ಮ ತುಳು ಬಂಧುಳೆ, ಇನಿ ನಮ್ಮ ಈ ವರ್ಷ ಪಂಡ 2020 ಜೂನ್ 21 ಜ್ಯೇಷ್ಠ ಮಾಸದ ಅಮಾವಾಸ್ಯೆ ಐತಾರದಾನಿ ನಡಪುನ ಅತಿ ಮಹತ್ವ ಪಡೆದಿನ ಮಲ್ಲ ಸೂರ್ಯಗ್ರಹಣುಡು ಇಡೀ ಜಗತ್ತಿಗೆ ಅಂಚನೆ ಭಾರತ ದೇಶಗೂ ಎಂಚಿನ ಶುಭಾಶುಭ ಸೂಚನೆ ಮಲ್ಪುಂಡು. ವಾ ರಾಶಿದಾಗಲಿಗೆ ಹಾಳು ಎಡ್ಡೆ ಫಲ ಬರ್ರೆಗೆ ಸಾಧ್ಯ ಉಂಡು. ಗ್ರಹಣ ಕಾಲುಡು ನಮ್ಮ ಆಚರಣೆಗಳು ಎಂಚ ಇಪ್ಪೊಡು ಈ ಕೊರೋನಾ ರೋಗದ ಪೋಡಿಗೆ ಪೋವ ಪನ್ಪಿನ ಒಂತ ತೆರೆಯೋನ್ಗ ಮಸ್ತ್ ಜನ ಎನಟ ಗ್ರಹಣದ ವಿಷಯನು ಪೊರ್ಲುದ ತುಳು ಭಾಷೆಡ್ಲ ಪಣ್ಣೆ ಎಂದು ವಿನಂತಿ ಮಲ್ತಿನೆಕ್ ಎನ್ನ ಕನ್ನಡದ ಸಂದೇಶ ಇತ್ತುಂಡಲ ಮಾತೆರೆಗಳ ಉಪಯೋಗ ಆಪಿ ಲೆಕ್ಕ ನೆಟ್ಟು ಪನೊಂದುಳ್ಳೆ ನಿಗುಲು ಇತೊರ್ತು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತು ಜರಡ ಎನ್ನ ವಿಡಿಯೋದ ತೀರ್ಥ ತೋಜುನ ಕೆಂಪುಡು ಬರೆತಿನ ಸಬ್ಸ್ಕ್ರೈಬ್ ಪ್ರೆಸ್ ಮಲ್ತದು ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ಅತಂಡ ಲೈಕ್ ಮಲ್ತದು ಮಾತೆರೆಗಳ ಕಡಪುಡ್ಲೆ ಎಂದು ತೆರಿಪಾ ಒಂದು ಬರ್ಪಿನ ಜೂನ್ 21 ಜ್ಯೇಷ್ಠ ಮಾಸದ ಅಮಾವಾಸ್ಯೆ ಐತಾರದಾನಿ ಸೂರ್ಯಗ್ರಹಣ ಆಪಿನೆಟ್ ಒಂದು ಚೂಡಾಮಣಿ ಪನ್ಪಿನ ಯೋಗ ಪಡೆತ್ತೊಂದು ಬೇತೆ ಗ್ರಹಣೋರ್ದಲ ಕೋಟಿ ಪಾಲು ಪುಣ್ಯ ಫಲ ಪಡೆತೊಂದುಂಡು. ಎಡ್ಡೆ ಸಾಧನೆ ಮಲ್ಪುನಗಲಿಗೆ ಅತ್ಯಂತ ಶ್ರೇಷ್ಠ ಪುಣ್ಯಕಾಲ ಅಂದು ಈ ಸಮಯನು ಪಣೊಲಿ. ಈ ಅಮೂಲ್ಯವಾಯಿನ ಸಮಯನು ಹಾಳು ಮಲ್ಪಂದೆ ನಮ್ಮ ಜೀವನಡು ಬರ್ಪುನ ಮಾತ ಚಿಂತೆ ಕೊರೋನಾದ ಪೋಡಿಗೆ ರೋಗ ಸಮಸ್ಯೆಗಳನ್ನು ನಿವಾರಣೆ ಮಲ್ತೊನುಗ ದೇವರ್ನ ವಿಶೇಷ ಅನುಗ್ರಹ ಪಡೆತೊನುಗ ಅಂದು ಪಣೊಂದು ಗ್ರಹಣಡು ಬೇತೆ ಬೇತೆ ಕೋಡಿಡು ಒಂತೆ ಒಂತೆ ನಿಮಿಷದ ಅಂತರ ವ್ಯತ್ಯಾಸ ಈ ಗ್ರಹಣ ಕಾಲದ ಶುರುವಾಪಿನ ಮುಗಿಪುನ ಸಮಯಲೇನು ಟಿವಿ ಇಂಟರ್ನೆಟ್ ಇತ್ಯಾದಿಡ್ದವರ ನಮ್ಮ ಶುರುಟು ಸರಿಯಾದ ತೆರೆಯುನೋಡು. ಮುಖ್ಯವಾದ ಕರ್ನಾಟಕದ ಉಡುಪಿ ಮಂಗಳೂರು ಈ ಸೂರ್ಯಗ್ರಹಣ 10 ಗಂಟೆ 4 ನಿಮಿಷಗೂ ಶುರುವಾದ ಮಧ್ಯಾಹ್ನ 1 ಗಂಟೆ 22 ನಿಮಿಷಗೂ ಮುಗ್ಯುಂಡು. ಮಧ್ಯಕಾಲ 11 ಗಂಟೆ 37 ನಿಮಿಷ ಆದುಂಡು. ಅಂಚನೆ ತುಳುವೆರೆಗೆ ವಿಶೇಷವಾದ ಕರ್ಮಭೂಮಿಯಾಯಿನ ಮುಂಬೈಡು ಕಾಂಡೆ ಸರಿಯಾದ 10 ಗಂಟೆಗೆ ಗ್ರಹಣ ಪ್ರಾರಂಭ ಆದ ಮಧ್ಯಾಹ್ನ 1 ಗಂಟೆ 27 ನಿಮಿಷಗೂ ಮುಗ್ಯುಂಡು. ಉಡುಪಿ ಮಂಗಳೂರು ಗ್ರಹಣದ ಒಟ್ಟು ಸಮಯ 3 ಗಂಟೆ 12 ನಿಮಿಷ ಅಂಡ ಮುಂಬೈಡು ಗ್ರಹಣದ ಒಟ್ಟು ಸಮಯ 3 ಗಂಟೆ 27 ನಿಮಿಷ ಆದುಂಡು. ಪೂರ್ಣ ವಿಶ್ವಡೆ ಅಂಚನೆ ಭಾರತದ ಉತ್ತರ ಭಾಗದ ಪೂರ ರಾಜ್ಯಲೆಡ್ ಈ ಗ್ರಹಣ ವಿಶೇಷ ಪ್ರಭಾವ ಮಲ್ತೊಂದು ಅಲ್ಪ ಕಂಕಣ ಸೂರ್ಯಗ್ರಹಣ ಆದಲ ದಕ್ಷಿಣ ಭಾಗಡು ಗ್ರಹಣ ಅರ್ಧ ತೋಜುನೆಟ್ ಖಂಡಗ್ರಾಸ ಸೂರ್ಯಗ್ರಹಣ ಅಂದು ನೆಕ್ ಪನ್ಪೆರು. ಮುಖ್ಯವಾಯಿನ ವಿಷಯ ಪಂಡ ಜೂನ್ 21 ಈ ಸೂರ್ಯಗ್ರಹಣೋಡು ಜಗತ್ತಿಗೆ ದೇಶಗೂ ದಾದ ಎಡ್ಡೆ ಪಡಕೆ ಉಂಡು ಒಂದು ತೂಕ. ಕರಿನ 2019 ಡಿಸೆಂಬರ್ ಆತಿನ ಸೂರ್ಯಗ್ರಹಣ ಜಗತ್ತಿಗೆ ಅಂಚನೆ ನಮ್ಮ ದೇಶಗುಲ ಮಸ್ತ್ ಹಾಳು ಪರಿಣಾಮ ಮಲ್ಪುಂಡೊಂದು ಜ್ಯೋತಿಷಾಸ್ತ್ರ ಸೂಚನೆ ಶುರುಟೆ ಮಲ್ದಂಡು. ಗ್ರಹಣದ ಪ್ರಭಾವ ಗ್ರಹಣೋಡ್ದು 21 ದಿನ ದುಂಬೆ ಆಪಿನೆಟ್ ಕರಿನ ನವೆಂಬರ್ ಹಿಡ್ದು ಜಗತ್ತಿಡೆ ಕೊರೋನಾದ ಜನ್ಮ ವಿಚಿತ್ರ ವಾತಾವರಣ ನಿರ್ಮಾಣ ಅಂಡು. ಈ ಗ್ರಹಣದ ಪ್ರಭಾವ ಮುಗಿದು 21 ದಿನ ಮಸ್ತ್ ಇತ್ತದು. ಮೂಜಿ ತಿಂಗಳು ಅಂಚನೆ ಆಜಿ ತಿಂಗಳು ಮುಟ ಈ ಗ್ರಹಣದ ಪ್ರಭಾವ ಇಪ್ಪುಂಡು. ಅಂಚಾಯಿನೆಟ್ ಈ ವರ್ಷದ ಜೂನ್ ತಿಂಗಳು ಮುಟ ಮಸ್ತ್ ರೀತಿಯ ತೊಂದರೆ ಪೋಡಿಗೆ ಅನರ್ಥಲು ದೇಶೋಡು ಇಡೀ ವಿಶ್ವಡು ನಡತ್ತಂಡು. ಆಂಡ ಜೂನ್ 21 ಬರ್ಪಿನ ಖಂಡಗ್ರಾಸ ಸೂರ್ಯಗ್ರಹಣ ವಿಶೇಷವಾಯಿನ ಹಾಳು ಘಟನೆಯನ್ನು ಸೂಚನೆ ಮಲ್ಪಂದೆ ಜಗತ್ತಿಗೆ ಮುಖ್ಯವಾದ ನಮ್ಮ ದೇಶಗುಲ ಎಡ್ಡೆನೆ ಮಲ್ಪುಂಡೊಂದು ಪನೊಳಿ. ನೀರ್ದ ನಕ್ಷತ್ರ ಮೃಗಶಿರ ಅಂಜನೆ ಜಲರಾಶಿ ಮಿಥುನ ರಾಶಿಡ್ ಗ್ರಹಣ ಆಪಿನೆಟ್ ಅಲ್ಪಲ್ಪ ಒಂತೆ ಬೊಳ್ಳ ಪ್ರವಾಹ ನೀರ್ದ ಅವರ ತೊಂದರೆ ಎಲ್ಲೆಲ್ಲಿಯ ಭೂಕಂಪ ಅಗ್ನಿ ಪ್ರಕೋಪ ಚಂಡಮಾರುತ ಬರ್ರೆಗೆ ಸೂಚನೆ ನೆಟ್ಟು ತಿಕಂಡಲ. ಜಗತ್ತಿಗೆ ಶಾಂತಿ ಸಮಾಧಾನ ನಿಧಾನವಾದ ಪ್ರಗತಿಲ್ಲ. ಭಾರತ ದೇಶಗೂ ವಿಶ್ವಡೆ ಉತ್ತಮ ಸ್ಥಾನ ಮಾನೋಲ್ಲ. ಜುಲೈ ತಿಂಗಳದ್ದು ಅಕ್ಟೋಬರ್ ಮುಟ ದೇಶೊಡ್ಲ ಕೊರೋನಾದ ಪೋಡಿಗೆ ಆ ವೈರಾಣುದ ದುಷ್ಪ್ರಭಾವ ಕಮ್ಮಿ ಆಪುನ ಅವಕಾಶ ಖಂಡಿತ ಗ್ರಹಣೋಡ್ದು ತೋಜುಂಡು. ಶನಿ ಬುಧೆ ಗುರು ಶುಕ್ರೆ ಅಂಜನೆ ರಾಹುಕೇತುಳ್ಳ ಆಜಿಗ್ರಹಿಕುಳು ವಕ್ರೆರಾದಿತ್ತುಂಡಲ ಒಂದು ಅಶುಭ ಒಂದೆ ಎಡ್ಡೆ ಅಂದೆ ಪನೊಳಿ. ಗ್ರಹಣದ ಸೂತಕ ಕಾಲ ಗ್ರಹಣೋಡ್ದು 10-16 ಗಂಟೆ ದುಂಬೆ ಶುರುವಾಪಿನೆಟ್ ದುಂಬ್ರಾನಿ ಜೂನ್ ಇರುವ ಶನಿವಾರ ರಾತ್ರಿ 10 ಗಂಟೆ ಹಿಡಿದುಲಾಯಿ ಉಣಸು ತಿನಸು ಪೂರ ಮುಗಿತದು ಪೊಡು. ಅಂಚನೆ ಈ ಗ್ರಹಣ ಕಾಲೋಡು ಮಲ್ಪುಡಾಯಿನ ಮುಖ್ಯ ಆಚರಣೆಗಳು ದಾದ ಪಂಡ ಗ್ರಹಣ ಶುರು ಆಪಿನೆಕ್ ದುಂಬೆ ದೇವರ್ನ ಕೋಣೆ ಅಥವಾ ಮಂಟಪ ಮಂದಿರೊಲೆನು ಎಡ್ಡೆ ಶುದ್ಧ ಕುಂಟುಡ ಬೇತೆ ಎಂಚಿನಾಂಡಲ ಸಾಧನೋಡು
ಪೂರ್ಣ ಮುಚ್ಚಿದು ದರ್ಭೆ ಅಥವಾ ತುಳಸಿದ ಕೊಡಿನ ಐತ ಮಿತ್ತು ದೀದು ಪೊಡು ಪೇರು ಅಲೆ ಬೆಂಜಣ ನೆಯ್ಯಿ ತಿಗ ಎಣ್ಣೆ ಸಂಗ್ರಹ ಮಲ್ತದೀನ ಶುದ್ಧ ನೀರಿಗೆ ಗ್ರಹಣದ ದೋಷ ಬರ್ಪುಜಿ ತಿನ್ಪುನ ಬೇತೆ ಪೂರ ವಸ್ತುಲೆಲ್ಲ ನಮ್ಮ ಉಪಯೋಗ ಮಲ್ಪುನ ವಸ್ತುಲೆಲ್ಲ ಮಿತ್ತಲ ದರ್ಭೆ ಅಥವಾ ತುಳಸಿನ ದಿಂಡ ಬಾರಿ ಎಡ್ಡೆ ಗ್ರಹಣದ ಸಮಯಡು ಕಿರೆ ಗುವೆಲು ನದಿ ಸಮುದ್ರ ಸ್ನಾನ ಮಲ್ತಂಡ ಅಲ್ಪ ಜಪ ಸಾಧನೆ ಮಲ್ತಂಡ ವಿಶೇಷ ಪುಣ್ಯ ಫಲ ತಿಕ್ಕೊಂಡು ಗ್ರಹಣ ದಿನೊಡ್ದು ಕಡಿಮೆ ಪಕ್ಷ ಮೂಜಿ ದಿನ ದುಂಬು ಗ್ರಹಣೊಡ್ದು ಬೊಕ್ಕದ ಮೂಜಿ ದಿನೊಟ್ಲ ಒವ್ವೇ ಮಂಗಲ ಕಾರ್ಯಾಚರಣೆ ಮಲ್ಪರಿಗೆ ಬಲ್ಲಿ ಗ್ರಹಣ ಪುಣ್ಯಕಾಲಡು ತರೆಬರ್ಚುನು ಕುಂಟು ಅರ್ದುನು ಬಾಜನ ದಿಕ್ಕುನು ಕಜಾವು ಅಡ್ಪುನು ಉಣಸು ಮಲ್ಪುನು ನೀರು ಪರ್ಪುನು ಇತ್ಯಾದಿ ಬೇತೆ ಯೌಲ ಕೆಲಸ ಮಲ್ಪಂದೆ ಬೊಡ್ಚಾಯಿನ ವಿಚಾರ ಚಿಂತನೆ ಮಲ್ಪಂದೆ ಲಡಾಯಿ ಹಾಳು ಶಬ್ದ ಪ್ರಯೋಗನು ಮಲ್ಪಂದೆ ನಂಗೆ ಗೊತ್ತಿಪ್ಪುನ ಭಜನೆನ ಜಪ ಧ್ಯಾನೋ ಪ್ರಾರ್ಥನೆನ ಮಲ್ತೊಂದಿಪ್ಪುಡು ಸಂಗೀತ ಚಿತ್ರ ಉತ್ತಮ ವಿಚಾರ ಲೇಖಕರಿಗೆ ಕಲಾವಿದರಿಗೆ ಸಾಧಕರಿಗೆ ಒಂದು ಎಡ್ಡೆ ಸಾಧನೆದ ಸಮಯ ಆದುಂಡು ಈ ಸಂದರ್ಭಡು ಭಾಗವತ ಮಹಾಭಾರತ ಭಗವದ್ಗೀತೆ ವಿಷ್ಣು ಸಹಸ್ರನಾಮ ಆದಿತ್ಯ ಹೃದಯ ರಾಮರಕ್ಷಾ ಸ್ತೋತ್ರ ನವಗ್ರಹ ಸ್ತೋತ್ರ ಲಕ್ಷ್ಮೀ ಶೋಭಾನ ಇತ್ಯಾದಿ ಪಾರಾಯಣ ಮಲ್ಪುನವು ಅಥವಾ ಅವಿನ ಕೇನೊಂದಿಪ್ಪುನವು ವಿಶೇಷ ಪುಣ್ಯಪ್ರದ ಆದುಂಡು ಉಪದೇಶ ಅಧಿಕಾರ ಅರ್ಹತೆ ಇಪ್ಪುನಾಗಲು ಗಾಯತ್ರಿ ಜಪ ಅಷ್ಟಾಕ್ಷರಿ ಪಂಚಾಕ್ಷರಿ ಮಹಾಮಂತ್ರ ಜಪ ಧ್ಯಾನ ವೇದ ಪಾರಾಯಣ ಮಲ್ತೊಂದಿಪ್ಪುಳಿ ಏರಿಗೆ ಈ ಗ್ರಹಣ ಕಾಲೋಡು ಅನಿಷ್ಟ ಸೂಚನೆ ಉಂಡ ಅಗಲು ಶಕ್ತಿ ಇತ್ತಂಡ ಬಂಗಾರದಾನ ಗೋದಾನ ಭೂದಾನ ಶ್ರೇಷ್ಠರಿಗೆ ಮಲ್ಪೊಲಿ ಗ್ರಹಣ ಶಾಂತಿ ಮಲ್ಪಾಂಡಲ ಎಡ್ಡೆ ಗ್ರಹಣ ಶುರು ಆನಗನೆ ತುತುದಿನ ಕುಂಟುಡೆ ಮೀವೊಡು ಮೀದಾಯಿ ಬೊಕ್ಕ ಹೂವು ವಸ್ತುಲ್ನ ಮುಟ್ಟಂದೆ ದೇವರನ ಮಂಟಪದ ಕೈತಲು ದೀಪ ಪತ್ತಾದು ಪೂರ್ವಗು ಮುಖ ಮಲ್ತದು ಕುಲ್ಲುದು ಒವೇ ಸಾಧನೆ ಜಪ ಮಲ್ಪೊಲಿ ಮುಗಿಬೊಕ್ಕಲ ನೆಂಪುಡು ನಮ್ಮ ಮೀವೊಡೆ ಗ್ರಹಣನು ತೂಪುಣಂದ ಅಂಚನೆ ತೂವಂದೆ ಪ್ರೊಟೆಕ್ಟಿವ್ ಗ್ಲಾಸ್ ಪಾಡೊಂದೆ ಏರ್ಲ ತೂವಲಿ ಬಂಜಿನ ಪೊಡ್ಜಾವಲು 20 ತಾರೀಕು ಶನಿವಾರ ಬಯ್ಯಡ್ದಿಂಚ ಮನದಾನಿ ಐತಾರ ಬಯ್ಯ ಮುಟ ಪಿದಾಯಿ ಪೋವರ ಬಲ್ಲಿ ಅಂಚನೆ ಬೇತೆ ಎವ್ವೇ ಚಿಂತನೆ ಮಲ್ಪಂದೆ ಗೊತ್ತಿಪ್ಪುನ ಭಜನೆ ಶ್ಲೋಕಲೆನು ಪೊನೊಂದು ಪೊಡು ನೆಕ್ ವೇದ ಕಾಲ ಅಂದು ಬನ್ಪಿನೆಟ್ಟು ಮಾನಸಿಕವಾದ ಶಾರೀರಿಕವಾದಲ ಶುದ್ಧತೆನು ಬಂಜಿನಾಗಳು ಅಗತ್ಯ ಕಾತೊಂದಿ ಪೊಡಾಪುಣ್ ರೋಗಿಳಿಗು ಜೋಕುಳಿಗು ಅಶಕ್ತರಿಗು ಪರಬ್ಬೆರೆಗು ಹೆಚ್ಚ ನಿರ್ಬಂಧುಲು ಈ ಸಮಯೋಡು ಇಜ್ಜಾಂಡಲ ಅಗತ್ಯ ಬೋಡಾಯಿನ ನೀರ ಪೇರ ಫಲವಸ್ತುಲ್ನ ಲಘುವಾಯಿನ ಆಹಾರ ಸೇವೆಯನ್ನ ನೆಟ್ಟು ಮಲ್ಪೊಲಿ ಗ್ರಹಣ ಕಾಲದ ದುಷ್ಪ್ರಭಾವ ಹಾಳುಲು ಮಾತ ಪೋವರೆಗಾದು ಗ್ರಹಣದ ಮನದಾನಿ ಪಂಡ 22 ಸೋಮವಾರದಾನಿ ಶಿವ ದೇವಾಲಯೋಡು ರುದ್ರಾಭಿಷೇಕ ದೇವಿ ಕ್ಷೇತ್ರೋಡು ದುರ್ಗಾ ನಮಸ್ಕಾರ ಪೂಜೆ ನವಗ್ರಹ ವಿಷ್ಣು ಕ್ಷೇತ್ರ ಸಂದರ್ಶನ ಅನ್ನದಾನಾದಿ ಸತ್ಕರ್ಮಗಳಿನ ಮಾತ ಮಲ್ಪಾವಲಿ ಗ್ರಹಣ ಸಮಯೋಡು ಒಂಜಿ ಸೇರು ಗೋತಿನು ಒಂಜಿ ಪೊಸತ್ತು ಕೆಂಪು ಕುಂಟುಡು ಕಟ್ಟುದೀದು ಅಂಚನೆ ಒಂಜಿ ಸೇರು ಉರ್ದುನು ಕಪ್ಪು ಕುಂಟುಡು ಕಟ್ಟುದೀದು ಗ್ರಹಣದ ಮರದಾನಿ ಇಲ್ಲದ ಮಾತೆರೆಗಳ ಮೂಜಿ ಸರಿ ಅವೆನು ತೊರತ್ತದು ದೇವಸ್ಥಾನಗ ಬ್ರಾಹ್ಮಣ ಶ್ರೇಷ್ಠರೆಗ ದಕ್ಷಿಣೆ ದೊಟ್ಟುಗು ದಾನ ಮಲ್ಪುನ ಮಾತೆರೆಗಳ ಸುಲಭ ಉಪಾಯ ಆದುಂಡು ಮೃಗಶಿರ ಆರ್ದ್ರ ನಕ್ಷತ್ರೋಡು ಪುಟಿದಿನಾಗಲು ಮುಂದೇನು ಖಂಡಿತ ಮಲ್ತಂಡ ಎಡ್ಡೆ ಎನ್ನ ಯೂಟ್ಯೂಬ್ದ ಕನ್ನಡ ಸಂದೇಶಡು ಎವ್ಯವು ರಾಶಿದಾಗಲಿಗೆ ಒಂದು ಅನಿಷ್ಟ ಇಷ್ಟ ಸೂಚನೆ ಮಲ್ಪುಂಡು ಒಂದು ವಿಸ್ತಾರವಾದ ಪಂಟೆ ಅವೆಲ್ಲ ಸರಿಯಾದ ಕೇಳೊಣ್ಣೆ ಒಟ್ಟು 16 ರಾಶಿಡು ಮೇಷ ಸಿಂಹ ಕನ್ಯಾ ಮಕರ ರಾಶಿದಾಗಲಿಗೆ ಶುಭ ಫಲಕುಲೆಲ್ಲ ವೃಷಭ ತುಲ ಧನು ಕುಂಭ ರಾಶಿದಾಗಲಿಗೆ ಶುಭಾಶುಭ ಮಿಶ್ರ ಫಲಕುಲೆಲ್ಲ ಮಿಥುನ ಕರ್ಕಾಟಕ ವೃಶ್ಚಿಕ ಮೀನ ರಾಶಿದಾಗಲಿಗೆ ಅನಿಷ್ಟ ಫಲಕುಲೆಲ್ಲ ಈ ಗ್ರಹಣ ಸೂಚನೆ ಮಲ್ತೊಂದುಂಡು ಏರೆಗೆ ಅಶುಭ ಸೂಚನೆ ಉಂಡ ಅಗಲು ಅತ್ಯಂತ ಜಾಗ್ರತೆ ಶಾಂತಿ ಸಮಾಧಾನಡು ದೇವರನ ಚಿಂತನೆ ಧ್ಯಾನುಡಿತ್ತೊಂದು ಸಾಧ್ಯ ಇತ್ತಿನ ಪರಿಹಾರ ಉಪಾಯಲೇನು ಆಚರಣೆ ಮಲ್ತೊಂದು ಅಂಚನೆ ಮಾತೆರೆಗಳ ವಿಶೇಷ ಶುಭಫಲ ಪ್ರಾಪ್ತಿಗೆ ಬೋಡಾದು ಯಾನ ಪನ್ಪಿನ ಈ ಮಂತ್ರೊಳಿನ 16 ಸರಿ ಅಥವಾ 22 54 ಅಥವಾ 102 ಸರಿ ಪನೊಲಿ ನವಗ್ರಹ ಮಂತ್ರ ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಲಾಯ ಬುಧಾಯ ಚ ಗುರು ಶುಕ್ರ ಶನಿಭ್ಯಶ್ಚ ರಾಘವೇ ಕೇತವೇ ನಮಃ ನನೋರ ಪಂಪೆ ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಲಾಯ ಬುಧಾಯ ಚ ಗುರು ಶುಕ್ರ ಶನಿಭ್ಯಶ್ಚ ರಾಘವೇ ಕೇತವೇ ನಮಃ ನನಂಜಿ ಮಂತ್ರ ಸೂರ್ಯದೇವ ಮಂತ್ರ ಜಪಾ ಕುಸುಮ ಸಂಕಾಶಂ ಕಾಶ್ಯಪೇಯಂ ಮಹಾದ್ಯುತಿಂ ಧ್ವಾಂತಾರಿಂ ಸರ್ವ ಪಾಪಘ್ನಂ ಪ್ರಣತೋಸ್ಮಿ ದಿವಾಕರಂ
ಜಪಾ ಕುಸುಮ ಸಂಕಾಶಂ ಕಾಶ್ಯಪೇಯಂ ಮಹಾದ್ಯುತಿಂ ಧ್ವಾಂತಾರಿಂ ಸರ್ವಪಾಪಘ್ನಂ ಪ್ರಣತೋಸ್ಮಿ ದಿವಾಕರಂ. ಈ ಮಂತ್ರೊಳಿನ ಮಾತೆರ್ಲ ಯಥಾಸಾಧ್ಯ ಮಲ್ತೊಂದು ಚೂಡಾಮಣಿ ಗ್ರಹಣದ ಈ ಶ್ರೇಷ್ಠ ಪುಣ್ಯಕಾಲನು ವ್ಯರ್ಥ ಮಲ್ಪಂದೆ ಸಾರ್ಥಕ ಮಲ್ತೊನೊಡು. ಅಶಕ್ತರಿಗೆ ಈ ಕೊರೋನಾ ಸಂದರ್ಭಡು ನಮ್ಮಡ್ದಾಯಿನ ಸಹಾಯ ಮಲ್ಪುಗ ದೇಶಾರಾಧನೆ ದೇವಾರಾಧನೆ ಒಟ್ಟುಡು ದೇಶೊಲ್ನ ಉತ್ತಮ ಪ್ರಗತಿಗೆ ಕೊಡಪುನ ಮಲ್ಲ ಕಾರ್ಯುಡು ಕೈ ಸೇರ್ಸಾಗ ಆ ಸೂರ್ಯಾಂತರ್ಗತ ನಾರಾಯಣ ದೇವರನ ವಿಶೇಷ ಅನುಗ್ರಹಟು ಜೀವನದ ಸರ್ವ ಖುಷಿ ಸಂತೋಷೊಳೆನು ದೇಹದ ಉತ್ತಮ ಆರೋಗ್ಯನ ಪಡೆತೊನುಗಾಂದ್ ಪಡೊಂದು ಕೃಷ್ಣಾರ್ಪಣ ಮಲ್ಪುವೆ. ಜೀವೇಮ ಶರದಶತಂ ಜೀವೇಮ ಶರದಶತಂ ಜೀವೇಮ ಶರದಶತಂ.